Good morning, Mathirigla. Oh, good morning. Actually, sorry, good afternoon. Panoda. Ike good morning, good afternoon, good evening, good night. Dala wish manpare balli. Dai pada yanancha wish maltundala. Nikul tupuna time enna wish wrong adapudu. Ike simple adu namaskara and wish maltuna namaskara onju receive maltonali. Oh time udla receive maltonali. Good morning, dai pande ena namaskara. So namaskara Mathirigla. Welcome back to the channel. Ini Wednesday ave. ಇನ್ನಿತ ವಿಡಿಯೋ ದಾದ ವಿಶೇಷತೆ ಉಂಡು ಗೊತ್ತುಜಿ ಬಟ್ ವಿಡಿಯೋ ಅಂತೂ ಸ್ಟಾರ್ಟ್ ಮಾಡ್ತದೆ ಬಟ್ ಒಂಜಿ ವಿಶೇಷತೆ ಉಂಟು ಗಂಟೆ ಒಂಜಿ ಗಂಟೆ ಆಯ್ತು ನಾವೇ ಬೇಗ ಬೇಗ ಊಟ ಮಾಡಲಿಕ್ಕೆ ಉಂಟು, ಬೇಗ ಬೇಗ ಫ್ರೆಶ್ ಅಪ್ ಆಗಲಿಕ್ಕೆ ಉಂಟು, ಬೇಗ ಬೇಗ ಹೊರಡ್ಲಿಕ್ಕೆ ಉಂಟು, ಮತ್ತೆ ಬೇಗ ಬೇಗ ಹೋಗ್ಲಿಕ್ಕೆ ಉಂಟು. ದೂರ ಪೋಂದುಲ್ಲ ಪಂಡ ಶಾಪಿಂಗ್ ಸೀಕ್ರೆಟ್ ದಾಲೇಜ್ ಶಾಪಿಂಗ್ పోదులా నీకు ఎన్నారు దాయి మొలంజి రెండు మూడు వీడియో కంటిన్యూస్ అది షాపింగ్ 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 పనదులు వాట్స్ హ్యాపెనింగ్ ಶಾಪಿಂಗ್ ಪೋಪೇರು ಶಾಪಿಂಗ್ ಪೋಯೇ ಪಂಡೇರು ಬಟ್ ದಾದ ಶಾಪಿಂಗ್ ಮಲ್ತಿರು ದಾಯಿಗ್ ಮಲ್ತೊಂದುಲೇರು ದಾಲ ಪನೊಂದಿಚ್ಚೇರು ಯು ವಿಲ್ ಹ್ಯಾವ್ ಟು ವೇಟ್ ಸಮ್ ಡೇಸ್ ಅಂತ ಪನ್ಪುಜಿ ಆ್ಯಕ್ಚುಲಿ ಮಸ್ತ್ ದಿನ ಒಂಚೂರು ಕಾಂಬರೆ ಉಂಡು ಅಪ್ಪಾಗ ಎಂತಂತೆ ಇತ್ತೆ ಸದ್ಯಕ್ಕೆ ಶಾಪಿಂಗ್ ದಾಯ ಪೋಂದುಲೇರು ನಿಗಲೆ ಗೊತ್ತಾಗ್ಬಿಡು ಇತ್ತೆ ಲೆಟ್ಸ್ ನಾಟ್ ರಿವೀಲ್ ದ ಸೀಕ್ರೆಟ್ ಅಂಚನೆ ಪಡೆ ಸರ್ಪ್ರೈಸ್ ಅದು ಪಡೆ ಬಟ್ ಚೂರು ದಿನ ಅಂತೂ ಡೆಫಿನೆಟ್ಲಿ ಅತ್ತು ಅಂತೆ ಜಾಸ್ತಿ ದಿನನೇ ಕಾಪುಡು ಪನ್ಪೆ ನಿಕಲೆಗೆ ನಾವು ಪೂರ ವೀಡಿಯೋಸ್లో ತಗೊಂಡಿತ್ತಿನ ಗೊತ್ತಾಗ್ಬಿಡುತ್ತೆ ಸದ್ಯಕ್ಕೆ ದಾಯ ಶಾಪಿಂಗ್ ಆಗೋದು ಅಂತ ಓಕೆನಾ. ಸೊ ಇನ್ನಿತ ವೀಡಿಯೋ ಶುರು ಮನ್ಪುಗ ಶಾಪಿಂಗ್ ಪೋಯಿನ ವಿಡಿಯೋ ಪಾಡುಜಿಯಾನ ಪೀಸ್ ಅದು ಶಾಪಿಂಗ್ ಮನ್ಪುಗ ಜೆ ಶಾಪಿಂಗ್ ಮನ್ಪುಗ ಬೊಕ್ಕ ದಾದದ್ದೆತ್ತೊಂದೆ ಅವಲಯನು ನಿಕಲೆಗೆ ದಾದ ತುಜ್ಪಾವುಜಿ ಅವು ಅಪ್ಪಗನೆ ದಾಯ ಶಾಪ್ ಮಲ್ತೆ ದಾದದ್ದೆತ್ತೊಂದೆ ಅವು ಪೂರ ನಿಕಲೆಗೆ ಗೊತ್ತಾಗ್ಬೋದು ಬಟ್ ನಿಗುತ್ತು ಒಂದು ಪ್ಲೇ ಆತಿ ಗೊತ್ತಾಡ್ಕೊಂಡ ತಗೊಂಡು ಪ್ಲೇ ಓ ವಿಡಿಯೋಸ್లో ಮಿಸ್ ಮಾಡ್ಕೋಚಿ ಬೊಕ್ಕ ಸಡನ್ ಆದ ಇಂಕ ದಾದಲ್ಲ ಓಕೆ ಇನ್ನಿತ ವಿಡಿಯೋಡೆ ಶೇರ್ ಮಾಡ್ತಂದು ಬೊಕ್ಕ ದಾಯಗನ್ ಫೀಲ್ ಆಡ ಅಪ್ಪಗಲೇ ಅದು ಶೇರ್ ಮಾಡ್ತದೆ ಪ್ಲೇ ಸೊ ನಿಕಲು ತಗೊಂಡು ಪ್ಲೇ ಓಕೆನಾ. ಬೊಕ್ಕ ಅಂಚ ತನಿಷ್ ಪನಗ ಒಂದು 2:45 ಆದನ ಅప్పుడు ಐದು ದುಂಬು ಬೇಗ ಬೇಗ ಕ್ವಿಕ್ ಅದು ಯಾನು ಮನಸ್ ಮಲ್ದದ್ ರೆಡಿ ಆದ ಬಿಡ್ಪೆ 3 o'clock ಪೋಪುನ ಪ್ಲಾನ್ಸ್ ಉಂಡು. ಸೊ 15 minutes ತನಿಷ್ ರಪ ರಪ ಮನಸ್ಸು ತಿಂಪ ಅವನು ಬೇಗ ಬೇಗ ಮೀಲ ಪಂಪುನು ರಪಕ ಡ್ರೆಸ್ ಆಯ್ತು ರೆಡಿ ಮಂತದ್ದು ಇದುಪ್ಪೆ ಡ್ರೆಸ್ ಪಾಡ್ದು ಪೋಪುನು ಮೇ ಬಿ 3 o'clock ಗಾಯ್ಜಿಂಡಲ್ಲ ಏನೋಟು ಏನು ಮಾತಾ ಬರೋದಿಲ್ಲೇರು ಅಕುಲ್ ಪಾಡು ಬೊಕ್ಕ ಯಾನ್ಲ ತನಿಷ್ಲ ರಿಕ್ಷಾ ಪೂಕ ಅಂದ್ ಯಾನ್ ಏನದೆ ಅಕಲ್ಡ ಪಂತದಿಜಿ ಅಂತ ಪಂತಜಿ 3 o'clock ತಲೆ ರೆಡಿ ಆಪುನಂಚಿನ ಪ್ಲಾನ್. ಸೊ ಆಯ್ ಬರೋಷ್ಟರಲ್ಲಿ ನಾನು ಫುಲ್ ರೆಡಿ ಆದಪ್ಪು ಓಕೆನಾ. ಸೊ ವಿಡಿಯೋ ತಗೊಂಡು ಪ್ಲೇ ಫುಲ್ ಓಕೆ ಎಂಕುಲ್ ರೆಡಿ ಆದ ಕರೆಕ್ಟ್ 3 o'clock ರೆಡಿ ಆದ ಬಟ್ ಆಂಟಿ ನಾಕುಲ್ ನನ್ನ ಬೈದು 3:30 ಅವನ್ ಬರೋದುಂಟು ತನಿಷ್ ಬರ್ತೀನಿ ಶಾಲೆ ಹಿಡಿದೆ ಅನ್ಪಂಡೆ ಬೇಗ ಬೇಗ ಪಿದಾಡು ಎಕ್ಕಲಿ ಪೋರೆ ಉಂಟು ಪಿದಾಯ ಅಂದ್ ಅಂಚ ಆಯ್ ಫಾಸ್ಟ್ ಅದು ಬೇಗ ಬೇಗ ಮೀದು ಪೂರ ರೆಡಿ ಆಯೆ ಯಾನ ಆಯ್ ರೆಡಿ ಆಗೋಕ ಇಂಚ ಉನ್ಪಾಯೆ ಯಾನೇ ಫೀಲ್ ಮಲ್ತೆ ಯಾನ್ ಉನ್ಪಂಡ ಬೇಗ ಬೇಗ ತಿಂಪೆ ಆಯ್ನೆ ಉಂಟ ಬೊಕ್ಕ ಅರ್ಧ ಗಂಟೆ ಟಿವಿ ತಗೋದು ಆಯ್ನ ಮುಗಿಯರು ರೀಚ್ ಅಂಚ 3:30 ಅವನ್ ಬರೋದುಂಟು ನನ್ನ ಆಂಟಿ ನಾಕುಲ್ ಬೈದು ಚೇರ್ ಅಕುಲ್ ಮಾತಾ ಬತ್ತಿ ಬೊಕ್ಕ ವಿ ಆರ್ ಗೋಯಿಂಗ್ ಫಿಶ್ ಶಾಪಿಂಗ್ పోయి అండ్ దిస్ ఇస్ మై అవుట్ఫిట్ తూ తరద ఆదన యాను ఓవా ಒಂಜಿ ವಿಡಿಯೋಡು ಎನ್ನ ಒಂಜಿ ಡ್ರೆಸ್ ಯಾನು ಎನ್ನ ರೆಗ್ಯುಲರ್ ಅದು ಟೈಟ್ ಮಲ್ಪುನ ಎನ್ನ ಡ್ರೆಸ್ ಅದನ್ನ ಅದು ಲೂಸ್ ಇದ್ದಿನ ಟೈಟ್ ಮಲ್ಪಾವೆ ಆರು ಇಜ್ಜಿನ ಯಾನು ಇಜ್ಜಿ ಅಂದು ಹಂಪನ್ ಕಟ್ಟಿಟ್ ಕೊರ್ದು ಬೈದೆ ಪಂಡತೆ ಒಂದು ಡ್ರೆಸ್ ಎಂಕ್ ಮೇ ಬಿ 2 months ಮುಟ್ಟ ಹರಡನೆ ಇತ್ತು ನಾವು ಆಯ್ಬುಕ್ಕ ಫೈನಲಿ ತಿಕ್ಕು ನಾವು ಮದುವೆ ಡ್ರೆಸ್ ಬಗ್ಗೆ ಏನು ಪಾತಿರೋದಿದ್ದೀನಿ ಇಂಚಿನ ಒಂಜಿ ವಾಟ್ ಈಸ್ ದ ನೇಮ್ ಇದ್ರ ಹೆಸರೇ ಅಂತ ಗೊತ್ತಿಲ್ಲ ನನಗೆ ಮರ್ತೋಗಿದೆ ಈಗ ಸದ್ಯಕ್ಕೆ ತಲೆಗೆ ಬರ್ತಾ ಇಲ್ಲ ಆಯ್ತಾ ಅಂಚ ಓಕೆ ಲೆಟ್ಸ್ ಗೋ ಜಾಸ್ತಿ ಪಾತಿರೋ ಯಾನ್ ಮುಖ ಮೂಲೆಕುಲ್ಲೆ ಯಾನ್ ಇನ್ನೊಂದು ಲೆಕ್ಕಿ ಕೂಡ ಪಾಡ್ದು ಅಡಿಗೆ ಪೋಯಿ ಆಂಟಿ ನಕಲ್ ನಡೆ ಅಂತ. ಸೊ ಲೆಟ್ಸ್ ಗೋ ಕಮ್ ಶಾಪಿಂಗ್ ತೋಚ್ಪಾಡಿ ಸಾರಿ ಪಿರೋರ ಯಾನು ಮೇರು ಇಂಚನೆ ನಮನೆ ಬತ್ತನ ಎಂಕುಲ್ ಬೇತೆ ಬೇತೆ ಜಾಗಕ್ಕೆ ಹೋದು ತಿಂಪ ಬಟ್ ಫ್ಯಾಮಿಲಿದಕುಲ್ ಮಾತೆಲ್ಲ ಒಪ್ಪುನಾಗ ಎಂಕಲೆಗ್ ಫಸ್ಟ್ ನೆನಪಾಪುನೆ ಐಡಿಯಲ್. ಸೊ ಅಂಚಾದು ಇತ್ತೆ ಎಂಕುಲ್ ಶಾಪಿಂಗ್ ಪೂರ ಆಯ್ ಬೊಕ್ಕ ಬೈದಿನಿ ಐಡಿಯಲ್ ಗು ಟು ಇಟ್ ಸಮಥಿಂಗ್ ನೈಸ್. ಒಂದು ನೆಕ್ಸ್ಟ್ ಡೇ ನಾನು ರೆಡಿ ಆತೆ ರೆಡಿದಾಯ ಆತೀನಿ ಅಂತ ಪನ್ಪೆ ಆಯ್ಡು ದುಂಬು ಕೊಡೆ ಇಲ್ಲಕ್ಕೆ ಬರ್ತದೆ ನಾನು ಶಾಪಿಂಗ್ ಪೋನಾಗ ಶಾಪಿಂಗ್ ಹಿಡ್ದು ಬತ್ತಿ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ತದೆ ಕೋಡೆನೆ ಎಂಡ್ ಮಲ್ಪೋಡು ಅಂತ ಎನ್ನದು ಬರ್ತೀನಿ ಬಟ್ ಕಂಟಿನ್ಯೂ ಮಲ್ಪುನ ವಿಷಯನೇ ಇತ್ತುಜಿ ದಯಪಂಡ ನಾನು ಇಲ್ಲಕ್ಕೆ ಬತ್ತಿ ಕೂಡಲೇ ಇಂಕುಲ್ ಏತ್ ಪೂರ್ತ ಆತನ ಪಂಡ ಇಲ್ಲಕ್ಕೆ ಬಂದಾಗ 7:30 7:40 ದಾದನ ಅಂಚ ಆದಿತ್ತಂಡು 8:30ಗೆ ಯಾನ್ ಜೈದೆ ಇಂಕುಲು ಐಡಿಯಲ್ಡ್ ತಿಂಡಾತೆ ಅವೇ ಬೊಕ್ಕ ಯಾನ್ ಬಯ್ಯದ ಪೊರ್ತು ಪೂರ ತಿಂಡ ಯಾನ್ ಬೊಕ್ಕ ಪೀರ ಇಲ್ಲಕ್ಕೆ ಬತ್ತದು ಉನ್ ಪೂಜೆ ನಾ ಬಂಜಿ ಫುಲ್ ಅದು ಪೂರ್ಣ ಕಾಣೆ ಮುಟ್ಟ ಕರರೇನೆ ಇಜ್ಜಿ ಅಂಚ 8:30ಗೆ ಜೈದೆ ಪೊಕ್ಕಡೆ ಜೈದಿನತ್ತು ಯಾನ್ ಲಾಸ್ಟ್ ಬ್ಲಾಗ್ ಇಡ್ಲ ಪಂದಿತ್ತೆ ಕಣ್ಣಿಂಚ ಇಂಚ ಅವನು ಯಾನ್ ಐಲೈನರ್ ಪೂರ ದಾಲ ಪಾಡ್ದು ಜಿ ಅಂದು ಕೋಡೆ ಶಾಪಿಂಗ್ ಪೋನಾಗ ದಾಲ ಇತ್ತು ಜಿ ಬಟ್ ಇಲ್ಲಕ್ಕೆ ಬತ್ತದು ಒಂಜಿ 8:50 ನನಗ ಶುರು ಆಂಡು ಟಿವಿ ತಗೊಂದಿತ್ತೆ ಟಿವಿ ತೂವರನೇ ಆವಂದಿಜ್ಜಿ ಇಂಚ ಫುಲ್ಲು ಕಣ್ಣು ಓಪನ್ ಮಲ್ಪರೇನೆ ಆವಂದಿತ್ತಿಜ್ಜಿ. ಸೊ ಯಾನೇ ಓಕೆ ಪೋಕ ಒಂಜಿ 1/2 hour 1 hour ಜೆತ್ತದು ಬೊಕ್ಕ ಲಕ್ಕಗ ಮೇನ ವನಸ್ಲ ಆದಿತ್ತಿಜ್ಜಿ ಬೊಕ್ಕ ಮೇರೆಗೆ ವನಸ್ ಪೂರ ಬಳಸದು ಕಿಚನ್ ಕ್ಲೀನ್ ಮಾಡ್ತದು ಪಿರ ಜೆಪ್ಪುಗ ಅಂದೇನೇನಿ ಓಡ್ಡೆ ಯಾನ್ 8:30ಗೆ ಜೆತ್ತಿನಲ್ಲಿ ಕಾಣೆನೆ ಲಕ್ಕದಿನಿ ಕೋಡೆ ರಾತ್ರಿ 8:30ಗೆ ಜೆತ್ತಿನಲ್ಲಿ ಇನಿ ಕಾಣೆನೆ ಲಕ್ಕದಿನಿ ಏತು ಮಲ್ಲ
ಒಂಜಿ ಎಡ್ಡೆ ನಿದ್ರೆ ಆಯ್ನು ಮಾತ್ರ ದಾಲ ಬೇಜಾರಿಜ್ಜಿ. ಸೊ ಕೋಡೆ ಒಂಜಿ ಎಡ್ಡೆ ನಿದ್ರೆ ಆಯ್ನಕ್ಕೆ ಇನಿ ಫುಲ್ ಆಕ್ಟಿವ್. ಬೊಕ ಇನಿ ಅವು ಒಂದು ಸಮಸ್ಯೆ ಇಜ್ಜಿ, ಕಣ್ಣು ಮುಚ್ಚಿನ ಸಮಸ್ಯೆ ಇಜ್ಜಿ. ಇನಿ ಸರಿ ಉಂಡು ಕಣ್ಣು ಅಂಡಲ ಕಾಜಲ್ ಪಾಡ್ದಿಜ್ಜಿ ತೂಲೆ ಎಂಕ್ ಕಣ್ಣು ಇತ್ತೈತೆ ಕಾಜಲ್ ಪಾಡ್ರೇನೆ ಬುಟ್ ಪೂಜ ಅಂದ್ ಉಂದುಲ ಒಂಜಿ ನಮೂನೆದ ವೈರಲ್ ಅಮಿನಿ ಏರೆ ಗೊತ್ತುಜಿ. ಮರ್ದದಾಲ ಮಲ್ತಿಜ ಇತ್ತು ಅನ್ನತೆಗೆ ಸರಿಪೋತು ಪಿರ ಬತ್ತಜಿನ ಫು ಗಾಡ್ ಸಿಕ್ ಬತ್ತಜಿನ ಅವು ಅಂಚ ಕತೆ ಕೋಡೆ ವ್ಲಾಗ್ ಕಂಟಿನ್ಯೂ ಮಲ್ಪರಾಯ್ಜಿ. ಬಟ್ ಇನಿ ಇಂಚ ಪಿದಡ್ರೆ ದಾದ ಕಾರಣ ಅನ್ಪಂಡ ನಿಗಲೆ ಗೊತ್ತುಂಡು ಕದ್ರಿ ಜಾತ್ರೆ ಆವೊಂದುಂಡಂದು ಇನಿ ದೇವೇರ್ ಬರ್ಪೇರು. ಸೊ ಯಾನು ಪೋಯ್ ವರ್ಷಲ ಒಂದು ದೇವೇರ್ ಬೈದಿನ ವೀಡಿಯೋ ನಿಕಲ್ನೊಟ್ಟು ಶೇರ್ ಮಲ್ದಿತ್ತೆ. ಅಪ್ಪಾಗ ಒಂಚಿ ಟೈಟಲ್ ಪಾಡ್ದಿತ್ತೆ ದಾದ ಪಂಡ ವರ್ಷ ಗೊರ ಬರ್ಪುನ ಬಿನ್ನೇರು ಅಂಚದ ಅದನ್ನ ಟೈಟಲ್ ಪಾಡ್ದಿನ ನೆನಪೆಂಕ್. ಈ ವರ್ಷ ಈ ವಿಡಿಯೋಗೆ ಅಂತ ಅದ ಟೈಟಲ್ ಪಾಡ್ವೇನೋ ಗೊತ್ತುಜಿ. ಬಟ್ ಶೇರ್ ಅಂತೂ ಮಲ್ಪೆ ಅಂಚ ಐಗೋಸ್ಕರ ಇಂಚ ಪಿದಾಡ್ದಿನಿ. ಈ ಬ್ಲೌಸ್ ನಿಕುಲ್ ತೂತಾರೆ ಫುಲ್ ಶೈನಿಂಗ್ ಅವನುಂಟು. ಒಂದು ಬೇತೆ ಸೀರೆದ ಬ್ಲೌಸ್ ಅವೆ. ಒಂದು ಬ್ಲೌಸ್ ತೂತಿನ ನೆನಪುಪ್ಪು ನೇತ ಸೀರೆಲ ಇರಾಂಡಲ ತೂದಿತ್ತಿನ ನೆನಪುಪ್ಪು ನಿಕಲೆಗ್ ಏನಡ ಒಂಜಿ ರೆಡ್ ಕಲರ್ದ ಸ್ಕರ್ಟ್ ಉಂಡು. ಆ ಸ್ಕರ್ಟ್ಗೆ ರೆಡ್ ಕಲರ್ದ ಬ್ಲೌಸ್ ಐತ ಮಿತ್ ಇಂದುವೆ ಸೇಮ್ ರೆಡ್ ಕಲರ್ದ ದುಪ್ಪಟ್ಟ ಇಜ್ಜಿ ಏನಡ ಬೊಕ್ಕ ಇತ್ತುಂಡಲೆ ಅನ್ ಪಾಡ್ದೆ ಏನ ದಾದನ ದಾಯಪಣ್ಣ ಎಂಕ ಅಪ್ಪುಂಡು ರೆಡ್ ಫುಲ್ಲ ಪೂರ ರೆಡ್ ಆ್ಯಂಡ್ ಕಣ್ಣಿಗೆ ಹಾಕೊಂಡು ದಾದನ ಅಂದ್ ಎಂಕ್ ಅಪ್ಪುಂಡು ದಾಯಪಣ್ಣ ಒಂದು ಬ್ರೈಟ್ ರೆಡ್ ಉಂಡು ಸ್ಕರ್ಟ್ಲ ಬ್ಲೌಸ್ಲ ಅಂಚ ಆ್ಯಂಡ್ ನೇವಿ ಬ್ಲೂದ ಬೇತೆ ಒಂಜಿ ಸ್ಕರ್ಟ್ ಬೇತೆ ಸೀರೆದ ಬ್ಲೌಸ್ ಬೇತೆ ಇದು ಚೂಡಿದಾರದ ದುಪ್ಪಟ್ಟ ಪಾಡ್ದೆ ಅಲಯ ಒಂಜಿ ಪಿದ್ದಾಯ್ ಬೈದನ್ ಮೂಲ್ ಬರ್ಪುನ ಚಾನ್ಸಸ್ ಉಂಡು ಪಿನ್ನ ಆತು ಜಾಂದುಲು ಲೈದಮ್ಮಿ. ಓಕೆ ಅಂಚ ಫುಲ್ ಮಿಕ್ಸ್ ಆ್ಯಂಡ್ ಮ್ಯಾಚ್ ಮಲ್ತಿದೆ ನಾನು ಅಂಚ ಇನಿಕ್ ಯಾವ ಉಂಡು ದಿಸ್ ಇಸ್ ಮೋರ್ ದೆನ್ ಎನಫ್ ಜಾಸ್ತಿ ಆಂಡ್ ವರ್ಷ ಗೊರ ದೇವೇರ್ ಬನ್ನಾಗ ಅದಾದೆ ಗೊತ್ತುಂಡೆ ನಮಗೆ ದೇವೇರ್ ತೂನಾಗ ಇಂಚ ಖುಷಿ ಆಪುಂಡು ದೇವೇರೆಗ್ಲ ನಮ್ಮನ್ ತೂನಾಗ ಒಂಚೂರು ಖುಷಿ ಆವುಡು ಇಲ್ಲದ ಅಂಗಿಡೆ ಒಟ್ರಾಶಿ ಪೋದ ಆರತಿ ಕೊರುಂಡ ದೇವೆಲ್ಲ ಯಬಾ ಮಕ್ಕಳದ ಅದು ಇಂಚ ಬೈದಿರಂತವು ಐಗೋಸ್ಕರ ವರ್ಷ ಗೊರ ದೇವೇರ್ ಬನ್ನಾಗ ಎಂಕುಲು ಟ್ರೆಡಿಷನಲ್ ಅದು ಪಿದಾಡ್ದು ಅರೆಕ್ ಆರತಿ ಕೊರೋಡು. ದಿಸ್ ಇಸ್ ವಾಟ್ ಐ ಲರ್ನ್ ಫ್ರಮ್ ಮೈ ಮದರ್ ಇನ್ ಲಾ. ಓಕೆ ಎನಿವೇಸ್ ಅಂಚ ಪಿದಾಡ್ದೆ ಯಾನು ತೊಜ್ಪಾವ್ಡೆ ಆನೆ ಕಲೆಗೊಂದು ಪಿದಾಡ್ದಿನ ಅವ್ರ ಅಂತಲೇ ಸಿ look at this is my blouse. okay ಫೈನಲಿ ಇನ್ನು ಒಂಜಿ ಭಾರಿ ಕಷ್ಟಡು ವೀಡಿಯೋ ಪಾತೇನು ನಗನ ಫ್ರಂಟ್ ಕ್ಯಾಮರಾಡೆ ನಾನು ಯಾನ್ ತೊಚ್ಪಾಯೆ ಅಂಚ ಇತ್ತೆ ನಮ್ಮ ಸೀದಾ ಪಿದಾಯ್ ಪೋಯಿ ಪಿದಾಯ್ ದಾದ ಮಾತ ಆವೊಂದುಂಡು ತೂಕ ಲೆಟ್ಸ್ ಸಿ ಕಮ್ ದೇವೆರೆಂತೂಲೆ ಮಿಸ್ ಮಲ್ಪೊಚ್ಚಿ ಸ್ಕಿಪ್ ಮಲ್ಪೊಚ್ಚಿ ವೀಡಿಯೋನು ದೇವೆರೆಂತುದು ಅಲ್ಪನೆ ಕುಲ್ದಿನ ಅಲ್ಕುಲೋ ನಟ್ಟಲೆ ದೇವೇಡ ದೇವೇರ್ ಮಾತಿರೆಗ್ಲ ಎಡ್ಡೆ ಮಲ್ಪಡೆ. ಓಕೆ ಕಮ್ ಲೆಟ್ಸ್ ಗೋ.
ಚಿತಾಗಿತ್ತಾ ಸೈತಿ ಬೊಕ್ಕದ ಪುಗಾರಟಿಗೆಗ್ಲ ಮನಸ್ಸಿಗೆ ಬೇನೆ ಮಲ್ತಿ ಬೊಕ್ಕಕ್ಕೇನು ಕ್ಷಮೆಗ್ಲ ಒವ್ವೇ ಮಹತ್ವ ಇಚ್ಚಿ ಅಂಚೆನೆ ನಮ್ಮ ಜೀವನ ನಮಕ್ ಮಾತಿರೆಗ್ಲ ಮಸ್ತ್ ಪ್ರಶ್ನೆಲುಪ್ಪ ನಮ್ಮ ನಾಡೋದುಪ್ಪುನ ಮಾತ ಪ್ರಶ್ನೆಗ್ಲ ಒಂಜ ದಿನ ಉತ್ತರ ತಿಕ್ಕುಡು ಅಂಚಾದು ಇನಿತ ವರ್ತಮಾನನ್ ಖುಷಿಟ್ ಅನುಭವಿಸಾಲೆ ನಿಕಲ್ನ ಆಯ್ಕೆಲೆ ನಿಕುಲ್ ನಂಬುಲೆ ಅಂಚನೆ ನಿಕುಲಿತೆ ಓ ಸ್ಥಳಟುಲ್ಲರತೆ ಅವೇ ನಿಖರವಾಯ್ನ ಸ್ಥಳ ಅಂಚಾದು ನಿಶ್ಚಿಂತೆ ಅದುಪ್ಪಲೆ ಮಾತಿರೆಗ್ಲೆ ಎಡ್ಡಾಪುಣನ್ ಪನೊಂದು ಏನಿತ ವಿಡಿಯೋ ನಾನೆಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಇನಿತ ವಿಡಿಯೋ ಎಂಗ್ ಶಾಂಡು ಖುಷಿ ಆಂಡ ಇಜಾನ್ ಕಮೆಂಟ್ ಮಲ್ತು ಪಲ್ಲೆ ಹಿಟ್ ಲೈಕ್ ಶೇರ್ ಸ್ವೀಟ್ ಆಯ್ನ ಕಮೆಂಟ್ಸ್ ನಿಕಲ್ಲ ಮಾತ ಕಮೆಂಟ್ಗಳ ಯಾನ್ ರಿಪ್ಲೈ ಮೆಸೇಜ್ ಒಂದೇ ಮಲ್ಪೆ ಸೊ ಅಂಚಾದು ಸ್ವೀಟ್ ಆಯ್ನ ಕಮೆಂಟ್ಸ್ ಕಡಪಾಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿ ಜೋಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಟೇಕ್ ಕೇರ್ ಮಾತೆಲ್ಲ